beans, carrot. ಉಪ್ಪು, 1 ಗ್ಲಾಸ್ ಬಾಂಬೆ ರವೆ ಯೂಸ್ ಮಾಡ್ತಂದಿಲ್ಲ. ಒಂದು ಗ್ಲಾಸ್ ರವೆಗೆ 2 ಗ್ಲಾಸ್ ನೀರು. ಸೋಕುಡು ಕೊದ್ದಿಯಾಡು ನೆಕ್ ಆಲ್ರೆಡಿ ಅನೈಕ್ ಉಪ್ಪು ಬಾರ್ದು ತರಕಾರಿಗೆ ತೂದು ಬಕ್ಕ ಉಪ್ಪು ಬಾಡೋಡು. ಪೊತ್ತು ದಿನ ರವೆನ್ ಪಾಡ್ಗ ಪಾಡ್ನಾಗ ಒಂಜಿ ಗೈಟು ಮಲ್ಪೋಡು ದಿನ ಗಟ್ಟಿ ಹಾಕೊಂಡು ರಪ್ಪಕ್ಕ ನಿಂಜ ಮಲ್ಪೋಡು. ತಾರೈ coconut, ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲೇನು ಚೊಲ್ಲರು ಯಾನು ಇನ್ನು ಬಾಂಬೆ ರವತ್ತ ಉಪ್ಪಿಟ್ಟು ಮಲ್ತೀನಿ. ತರಕಾರಿ ಬಾರ್ದು ವೆಜ್ ಉಪ್ಪಿಟ್ಟು, ಬಾಂಬೆ ರವ ವೆಜ್ ಉಪ್ಪಿಟ್ಟು ಮಲ್ತೀನಿ. ಅವು ನಮ್ಮ ಬಾಂಬೆ ರವೆಯನ್ನು పొదుపునాರ ಫ್ರೈ ಮಲ್ಪುನಾರ, ತುಪ್ಪ ಬಾರ್ದು ಫ್ರೈ ಮಲ್ಪೋಡು. ಬೊಕ್ಕ ಬೇರೆ ದಿನಗಳಂಚೆನಿ ನೀರಿಗೆ ತುಪ್ಪ ಬಾರ್ದು ಅದು ಮಲ್ಪೋಡು. ಭಾರಿ ಒಂಜಿ ಟೇಸ್ಟ್ ಹಾಕೊಂಡು ಇಕ್ಕಲೂರ ಟ್ರೈ ಮಲ್ತು ತೂಲೆ ಭಯಂಕರ ಒಂಜಿ ಟೇಸ್ಟ್. ಇನ್ನು ಯಾನು ಅಮ್ಮನಿಲ್ಲಡೆ ಪೋಂದಿಲ್ಲೆ ಓಕೆ ಇಕ್ಕುಲ್ಲ ಬಲ್ಲಿ ಪಂಡೆಲ್ಲ ಫಾದರ್ಸ್ ಡೇ ಐತೆ ಅಂಚ ಅಮ್ಮನೆಲ್ಲಡೆ ಪೋದು ಫಾದರ್ಸ್ ಡೇ ಆಚರಣೆ ಮಲ್ಪುಗ ಅಂದ್ರೆ ಲೈಟ್ ಇದು ಮಸ್ದಲಗಿಂದು ಇಜ್ಜಿ ಓಕೆ ಬೊಕ್ಕ ತಿಕ್ಕಗ ಮತ್ತೆ ಬಾಬಾ ಹೋಗಿನ ಬಾಬಾ ಹೋಗಿನ ಮಾಡ್ತ ದೂರ ಹೋಗ್ತೀನಿ ನೋಡು ಓಡೆ ದೂರ ಹೋಗ್ತೀನಿ.
ಮೀನು ತೊಂದ್ರೆ ಪೊಯ್ ಮೀನಿಜ್ಜ ಬೇತೆ ನಂಗೆ ಎಂಚ ಕೆಜಿಗೆ ಊಟ ಇಲ್ಲ ಅಜ್ಜೆ ಊಟ ಇಲ್ಲ ಖಾಲಿ ಅಮ್ಮನಿಲ್ಲಡೆ ಬತ್ತಿ ಎಂಚಲ ಮುಟ್ಟುಂಡು ಮೊಕ್ಕಲು ಇಜ್ಜೇರಿ ಯಾರಲ್ಲ ನಾನ ಬರೋಡು ಎಂಕುಲು ಊರುಡು ತುಂಬ ಬರ್ತದ ಅಲ್ಲಿ ನಾನತ್ತೆ ಕಾಚಿಪುದಾಲ ಅಕ್ಲೆ ತಕ್ಕ ಚಿಗುರು ಮಲ್ತದೆ ನಾನತ್ತೆ ಮೀನು ಮಲ್ಪೋಡು ಮಲ್ತು ಕಡೆಯರ ಬಾಡೋಡು ಮೆಗ್ದಿನ ಅಕ್ಲು ಬೈದಿನಿ ಅಜ್ಜಿ ನಾನ ಬರೋಡು ಅತ್ತೆ ಅಕ್ಲ ಬರ್ಪೇರಿ ತೋಜಿ ಜೇರು ಎಂಕುಲು ಬತ್ತ ಗಂಟೆ ಏಲಾಂಡು ಓಕೆ ಬೊಕ್ಕ ತಿಕ್ಕುವೆ ಇದು ಯಾರು ಬರೆದ ಕಥೆಯೋ ಮುಲ್ಲಂದ್ವಿ ಅಪ್ಪ ಬೈಜೇರಿ ಆನೆ ಮಲ್ಪೋಡು ಅಪ್ಪ ನಿತ್ತ ಕಜ್ಜು